वेलकम टू माय यूट्यूब चॅनल. बरं चलर सौख्यलर आता ಎಲ್ಲ ಸೌಖ್ಯಡಲ್ಲೇ ಕೊಡ್ಡೆ ಜಾತ್ರೆ ಪಡಿನ ಡ್ರೆಸ್ ಎತ್ತಿತ್ತದ ಇತ್ತೆ ವಾಪಸ್ ಐನೆ ಪಡೋದು ಇನ್ನೊಂದು ಶೂಟ್ ಉಂಡು ಐಕ್ ಪೂರ ಉಂಡು ನಾನು ಕುಡ್ಲಾರ್ದೆ ತೊಂದ ಡ್ರೆಸ್ ಏ ಪಂಡ ಅವನ ಮಾಮು ಹಾಸ್ಪಿಟಲ್ ಇತ್ತಿರೋದು ಅಪ್ಪಗೆ ಏನಿತ್ತದ ಮಾಮನೊಟ್ಟಿಗೂ ಅಪ್ಪಗ ಮಾರ್ಕೆಟ್ಗೆ ಹೋದಿತ್ತೆ ಅಪ್ಪಗ ಡ್ರೆಸ್ ಅಮ್ಮಗೆ ಚಿಕ್ಕಿಗೆ ನೈಟಿ ಬ್ಯಾಗ್ ಅದು ಮತ್ತು ತೆತ್ತಂತೆ ಫುಟ್ಸ್ ಮತ್ತು ಕೆಲವು ಪಾಡ್ದು ಮುಗಿಂಡು ಕೆಲವು ಪಾಡ್ರೆ ಉಂಡು ಕೆಲವು ಪಾಡೊಂದುಲ್ಲೆ ಅಂಚ ಇನ್ನು ಒಂದು ಶೂಟ್ ಉಂಡು ಓಲೊಂದು ಸರಿ ಕಟ್ಟಿಂಗ್ ಗೊತ್ತುಜಿ ಅಂಚನೆ ವಿಷಯಲ್ಲ ದಾದಂದು ಗೊತ್ತುಜಿ ನಾನು ಕ್ವಶನ್ ಪೂರ ರೆಡಿ ಮನ್ಪೋಡ ಹತ್ರ ಅಂಚ ನಿಂತಿ ಕಲ್ಲಿಗೆ ಬಲೆ ಏನು ಪಂಡಿರತ್ತಿ ಬರ್ರಾಗ 10 ಗಂಟೆ ಅಡೆ ಎತ್ತಿರಂತೀರಿ ಹಿಂಗಿತ್ತೆ ಪಾರ್ಟ್ ಟೈಮ್ ನ್ಯೂಸ್ ಇಪ್ಪ ನಡೆದಾರೆ ಹಿಂಗೆ ಆಪು ಜಾತ್ ಬೇಗ ಹಿಂಗೆ ಇಲ್ಲದ ಬೇಲೆ ಮತ್ತು ಅವಡದ ಅಂಚ ಐಲೈನರ್ ಪಾಡು ಒಂದು ಪಾತಿರಗಳು ಹಂಗಾಪುಂಡು ಅಯ್ಯಯ್ಯ ಕಿರುಂಬುಂಡು ಮುಂಕು ಮತ್ತ ತಾರೆ ಕಟ್ಟದ ಹೊಡತಿ ಒಂಜಿ ಕಡಿಟ್ಟು ಶೀತ ಏನ ಅಪ್ಪಗ ಹುಷಾರಿಜ್ಜಿ ಇಂಚ ಹಾಸ್ಪಿಟಲ್ ಪೋಯಿ ಪಂಡಿರು ಎಕ್ ಪೋಯರಾಪುಜಿ ಅಮ್ಮನ ಪೊಲ್ಲೆ ಪಂಡೆ ಅಂಚ ಗೈಸ್ ಏನ ಅಪ್ಪನ ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ತೋಜಾಲೆ ಬಂದೆ ಹಿಂಗೆ ತೋಜಾರ ಸತ್ಯಬ್ಲಂಗೆ ಮನಸ್ಸಿಜ್ಜಿ ಮನಸ್ಸಲ್ಲಜ್ಜಿ ಪೊರ್ಚಿಲ್ಲ ತೋಜಪ್ಪನ ಓಕೆ ದಾಯಿಗಂದಿತ್ತೆ ಬಂದ್ಪುಜಿ ಮಸ್ತ್ ಟೈಮ್ ಕರಿಬೇಕು ಅಂತ ಓಕೆ ಪೂರೆಲ್ಲ ನಮ್ಮ ಸೋಷಿಯಲ್ ಮೀಡಿಯಾದ ಪಂಡ್ರೆ ಇಲ್ಲ ಆಪುಜದ ಕೆಲವೊಂದು ಹೈಡ್ ಮಂತನ ಬೆಸ್ಟ್ ಓಕೆ ನಾನೊಂಜಿ ಕೂಜಲ್ ಕಟ್ಟಗ ಇಂಕ ಫ್ರೀ ಹೇರ್ ಇಟ್ಟೆ ತೋಜುವಾ ತುಕ ನಾನೊಂಚೂರು ಸ್ಟೈಲ್ ಮನ್ಪೋಗ ನಮ್ಮ ಹೇರ್ ಮತ್ತು ಕಟ್ ಮನ್ಪೋಡು ಕಟ್ ಮಂತಿದ್ದು ಫ್ರೀ ಹೇರ್ ಬಿಡೋಡು ತುಕೈತೆ ಫಸ್ಟಿಗೆ ಚಿಕ್ಕದೇ ತೊಂತಾರೆ ಚಿಕ್ಕ ಚಿಕ್ಕ ಗೈಸ್ ಇನ್ನು ಆಂಡು ಶೂಟ್ ಮತ್ತೆ ಮುಗಿಂಡು ನಾನು ಇಲ್ಲಾಗ ಹೋಗೋಣ ಒಂಜಿ ಶೂಟ್ ಇತ್ತು ನೀನು ಶೋಕಡಾಂಡು ಶೋಕ್ ಪಾತೇರಿಯರು ಎಲ್ಲ ಸಂಡೇ ಮಿನಿ ಬರೋ ದೃಷ್ಟಿ ಮಾಧ್ಯಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಂಡ ಆಯ್ತು ತೂತಿದ್ದಂಡರು ತೂಲೆ ಎನ್ನ ಪಾತ್ರ ಮಂತ ಅವಾಯ್ಡ್ ಮಾಡ್ಲಿ ಹೆಡ್ಡೆಜಿ ಮಾಹಿತಿ ಎಡ್ಡೆಡ್ಡೆ ಉಂಟು ದಾಲ್ ತೊಂದರೆ ಅಂಚ ಪ್ರಕತೆ ನೆಕ್ಸ್ಟ್ ಅದೇ ಸಂಡೇ ಪುಂಜಾಂಡ ಅಂಚ ನಾನು ಐತೆ ಎಂಚ ಬೋರ್ಡ್ ಅಂಚ ಬೋಲಿ ಮೇಕ್ ಮಾಡ ಒಬ್ಬದ ಅಲ್ಪಲ್ಲ ಒಂಜಿ ಪಂಡೇರು ಹೂ ಹೊಡ್ದು ಅದಂದು ದೃಷ್ಟಿ ಮಾಧ್ಯಮದ ಓನರ್ದ ಅನ್ಪೇರು ಬಸ್ನಾನೇ ತೊಗೊಂಡು ಗೈಸ್ ಏನು ಬರ್ತಿದ್ದು ಡ್ರೆಸ್ ಮತ್ತೆ ಚೇಂಜ್ ಮಾಡ್ತಿದ್ದೇವ ನಾನೈತೆ ಸೋಗಿದ್ದು ಅಂತೆ ಒಂದು ಎಂಕ್ಲ ಸೋಗಿದವೆ ಮಾಡ್ಕೊಂತ ಜಾಸ್ತಿ ಮಾಡಲು ದಿಕ್ಕೆಲಿಗೆ ಸೋತ್ತಾರನಿದ್ದು ಅಂತ ಯಾನ ಬಚ್ಚಿ ಡ್ರೆಸ್ಸೇ ಚೇಂಜ್ ಮಾಡ್ತದಿ ಐತಲ್ಲೇ ಅಂಚಲ್ಲ ಮನ್ನ ಬಜ್ಜಿ ಮಳು ಜಿಂದು ಇರ್ತೆ ಮನೆ ಇತ್ತಲ್ಲಕ್ಕ ಆ ಬೆಡ್ಸಿ ಅದರ ಕಟ್ ಮಾಡಿಡಮ್ಮ ಏನಂತೀರಾ ಅದಮ್ಮೆ ಕಟ್ ಮಾಡಿಡು ಬಬ್ಲಿ ನಾ ವಾಲ ಮಗ ನನ್ನ ಪೋ ಆಯ್ತು ಮಗ ಏ ಕತ್ತಿ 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 ಬೇಡ ಇದೆ
ಏ ಕತ್ತಿ ಮರ ಅಲ್ಲ ಗಾಯ್ದೇವ್ ಈ ನನಗೆ ಕೆರ್ಪ ನಂದು ಹೆಂಗೆ ಪೊಡಿಗೆ ನೀ ನಾಯಿ ಬಾಜಿ ಹೆಂಗೆ ಕುಡಿಯ ಮಾರ್ರಿ ನನಗೆ ಕೆರು ಇದ್ದ ಪೊಮ್ಮೆ ಸಂಕೋಲೇನು ವಿಚಾಂದೆ ಆಗ್ತದೆ ಮಂಗಿ ಹೊರನಿ ಬತ್ತಲೆಕ್ಕನೆ ಕಟ್ಟು ಮಾಡ್ತಾನೆ ಅಂಕೊಳ್ಳೇನು ಬುಕ್ಕ ಬರ್ರಾಗಿದ್ದೀನಿ ಬುಕ್ಕಿರ ಬತ್ತಲು ಇತ್ತೆ ಇಂಕ್ ಏನು ಬಾರಿ ಜಾಬದ ವಿಷಯ ಕನ್ಫ್ಯೂಸ್ಡ್ ಇಲ್ಲೇ ಸೊ ಯಮರಾಣಿ ಕಡಪ ಬೋದಿತ್ತದ ಅಕ್ಲಿ ನೀ ಕಾಲ್ ಮಾಡ್ತಿರ್ತೀರು ಬರ್ಪರ ಬಂದು ಸೊ ಏನು ವರ್ಕ್ ಫ್ರಮ್ ಹೋಮ್ ಅಂತಂದಿಲ್ಲ ಇಂಕ ಕಡೆ ಹೋತಾನ ಗೊತ್ತಾಂಡು ಅಲ್ಪ ಇಂಕ ಇಂಚ ಪಾರ್ಟ್ ಟೈಮ್ ಈ ಜಾಬ್ ಮುಂದುವರ್ಸ್ಯಾರ ಬಂದು ಸೊ ಇಂಕ ಇನ್ನು ಮುಂದುವರ್ಸಪ್ಪ ನಂಚಿನ ಬೇಲೆ ಕೊಡೇನ ಐಕೆ ಏನು ಬರ್ಪುಜಿ ಏನು ಬೇತೆ ಬೇಲೆ ಮಲ್ತೊಂದಿಲ್ಲ ಅನ್ಪಂಡೆ ಇದಂಡ ಐಕು ಪೋಟುಲಿ ಆಯ್ತು ತೊಂದರಿಜ್ಜಿ 9,000 ಇತ್ತಲು ಹೊರಂಬನ ಇರ್ಮನದಾನ ಇತ್ತಂದು ತೂಡು ಇಂಕ ಮೈಂಡ್ ಫುಲ್ ಬ್ಲ್ಯಾಂಕ್ ಅದನ್ನು ತೂಕ ಆತ ಸಮಯ ಲಾಗ್ ಮಂತ್ವೆ ಏತ ಸಮಯ ಇಲ್ಲಲಿಕ್ಕೆ ಆತ ಸಮಯ ಏನು ಲಾಗ್ ಮಂತೊಂದಿತ್ತು ಈಗ ಕನ್ನಡ ಚಾನಲ್ ಉಂಟದು ಏನಾಯ್ತು ಜಾಬ್ ಡೀಟೇಲ್ಸ್ ಕೊರಡು ಬಂದುಲ್ಲೆ ತೂಡು ದಾದ ಮತ್ತು ಆಪುಂಡು ಬಂದು ಸೊ ರಡ್ಡೆಗ್ಲ ಲಾಗ್ ಪಾಡ್ರೆ ಮಸ್ತ್ ಬಂಗ ಆಪುಂಡು ಐಕ್ ಅದು ಒಂಜೇನು ಇಂಚ ಅದನ್ನ ಕೆರೆಗಲ್ಲ ಯೂಸ್ ಆಪುಂಡು ಅದು ಬುಕ್ಕ ಅವಳು ಎಡ್ಡೇನೆ ಇತ್ತೆ ಮಸ್ತ್ ಜನಕ್ಕೆ ಜಾಬ್ ಇಜ್ಜಿ ಎನ್ನಲಕ್ಕನೆ ಬಟ್ ಯಾನು ಅಟ್ಲೀಸ್ಟ್ ಪಾರ್ಟ್ ಟೈಮ್ ಮಾಡ್ಲ ಮಲ್ತೊಂದುಲ್ಲೆ ನಾಡೊಂದಿಲ್ಲೆ ಬಟ್ ಇಂಕ ಲೋಕಲೇ ಬೋಡೇನೆ ಇನ್ನಿ ಒಂಜಿ ಇಂಟರ್ವ್ಯೂ ಬೋದಿತ್ತೆ ಅಲ್ಪಲ ಒಂಜಿ ಪಂಡೇರು ಜಾಬ್ದ ಸೊ ಪನ್ಪೇರು ಬೊಕ್ಕ ಇನ್ನಿ ಒಂಜಿ ಜಾಬ್ದ ಪಿರ ಒಂಜಿ ಎನ್ನ ಫ್ರೆಂಡ್ ಮೋಕ್ಷಿ ಬಂಡಲು ಪಂಜಡಿನಿ ಹೊಸತ್ತೊಂಜಿ ಶಾಪ್ ಆತ್ನ ಅಲ್ಪಲ ಜನ ಬೋಡಿಗೆ ಒಂದು ಪರ್ಪರಾಯರನ್ನ ಪಂಜಾಗ ಎಂಬ್ರಾಯ್ಡ್ರಿ 6,000 ಸಂಬಳ ಇತ್ತೆ ಸುರುಗೆ ಅಂತ 6,000 ಪಂತಿರ್ಗೆ ಬುಕ್ಕದ ಬಂಡ ಎಂಬ್ರಾಯ್ಡ್ರಿ ಮಲ್ಪುನ ಪೂರ ದಾಯ್ತ ನಮಕ್ ಟೈಲರಿಂಗ್ ದಾಲ ನಮಕ್ ಟಚ್ ಇಜ್ಜಂಡ್ಲ ಆಕೆ ಪಂದು ಕೊಡ್ಪೇರು ಅವು ಬಂಡ ಲ್ಯಾಪ್ಟಾಪ್ ಇಪ್ಪುಂಡ ತಂಚನಿ ಮಿಷಿನ್ ಎಂಬ್ರಾಯ್ಡ್ರಿ ಅಂತಾರೆ ತಂಚ ಬುಕ್ಕ ಇಸ್ತ್ರಿ ಪಾಡ್ನ ಅವು ಪೂರಾಗ್ಲು ಸಾರಿ ಇಸ್ತ್ರಿ ಅಂಟ್ನ ಸಾರಿ ಇಂದು ಮಲ್ಪುನ ಆಯ್ತಾ ಪತ್ತು ದಿಪ್ಪುನ ಅಂಚಿನ ಒಬ್ಬರು ಇಪ್ಪುಡು ಮೇಬಿ ಅಂಚ ಐಕ್ ಪೂರ ಪಂದು ಹೊರಪೇರು ಬಟ್ ಒಂಜಿ ಸುಮಾರು ಒಂಜಿ 1.5 ವರ್ಷ 2 ವರ್ಷ ಬೆನ್ಪುನ ಅಂಚಿನಾಗ್ಲು ಬೋಡುಗೆಡಿ ಪಂಜ ನಿಯರ್ ಇಪ್ಪುನಾಗ್ಲು ಬಂಡ ಬಲಿ ಇಂಕ ಬೋರ್ಚಿ ಪಂಡ ನಮ್ಮ ಸೇರಿ ಬುಕ್ಕ ಇಟ್ಕೊಡೋದಲ್ಲಿ ಇಂಕಿತ್ತು ಒಂಜಿ 2 ತಿಂಗಳು ಮುಟ್ಟ ಏನು ಅಂಚಿಲತ್ತು ಇಂಚಿಲತ್ತು ಆತ ನಿಂಕು ಬ್ಯಾಂಡ್ ಏನೋ ನೆಂತ ಬೇಲೆ ಅವಡು ಬಂದುಲ್ಲೆ ಸೊ ಅವು ಅದೆಲ್ಲ ಫುಲ್ ಟೈಮ್ ಆಯ್ತು ಅಂತೆ ಟೈಮ್ ಅವು ಆವಡಿಂಕ್ ಈ ಸರ್ತಿ ಇನ್ನೊಂದು ಮಲ್ಲ ಡ್ರೀಮ್ ಒಂಜಿ ಏನ ಅವೇ ಒಂಜಿ ರೀಸನ್ ದಿ ಒಂದು ಅದ ಜಾಬ್ಲ ಬಿಡ್ತನ ಪಂಡ ಇನ್ನೊಂಜಿ ಧೈರ್ಯ ಇತ್ತೊಂದು ಹೋಪುಂಡು ಇಂಕ್ ಎಡ್ಡೆ ಅವು ಬಂದು ಬಟ್ ಇತ್ತೆಂಕ್ ಪಾರ್ಟ್ ಟೈಮ್ ಅಂತ ಒಂದು ಆಪುಜಿ ಎಲ್ಲಂಜಿ ಏನು ಮೆಗಿ ಬರೋಡು ಅಪ್ಪಾಗ ಇನ್ನು ಮುಂದುವರ್ಸ್ಯಾರ ಸಾತು ಕೊರಂಟ ಆಪುಂಡು ಪಂತೆ ಸಪೋರ್ಟ್ ಮನ್ಪಂದು ತೂಕ ನಿಕ್ಲು ವೆಯ್ಟ್ ಮಂತಂದು ಇಪ್ಪಲೇವಾ ಎಂದ ಆದ ಮನ್ಪೆ ಎಂದು ತುಯ್ಯರ ಬುಕ್ಕ ಜಾಬ್ ಇತ್ತನ ಬನ್ನಿ ಓಕೆ ಟ್ರೈ ಮನ್ಪೇನು ಬುಕ್ಕ ಎಡ್ಡೆ ಸ್ಯಾಲ್ರಿ ಇತ್ತಂಡ ಪೂರ ಇಂದೇನು ಬುಡ್ಡೊಲಿ ಅಂಡ್ ಒಂಜಿ ಏನು ವರ್ಕ್ ಫ್ರಮ್ ಹೋಮ್ ಅಂತಂದಿಲ್ಲ ಆಯ್ತಾ ಎಡ್ಡೆ ಸ್ಯಾಲ್ರಿ ಇತ್ತಂಡ ಒಂಜಿ ಬತ್ತು ಅನ್ಪೇನ ಒಂಜಿ ಬುಡ್ಡು ಅಂಚ ರಡ್ಡಲ ಮೇಂಟೈನ್ ಅನ್ಪೇರ ಮಸ್ತ್ ಬಂಗ ಆಪುಂಡು ಅವು ಒಂಜಿ ನ್ಯೂಸ್ ಅಂಡ್ಲ ಅವು ಬುಕ್ ಒಂಜಿನ ಮೇಂಟೈನ್ ಅನ್ಪೇರ ಬಾರಿ ಬಂಗ ಕಂಟೆಲಿಗೆ ಬರ್ಪುಂಡು ಇನ್ನು ತಲೆ ಸುದ್ದಿಜ್ಜಿ ಬಂದೆಲಕ್ಕ ಏನ ಅಪ್ಪಗ್ಲು ಹುಷಾರಿಜ್ಜಿ ದಾದಾಪುರ ಆಪುನ ಒಂದು ಇಂಕೈತೆ ಪೋಡಿಗೆ ಆಯ್ತಾನೆ ನನ್ನೆಲ್ಲ ಸುಮಾರು ರಿವೀಲ್ ಮಲ್ಪೆರುಂಡು ನಿಕ್ಲ ಇದ್ರು ಯಾನ ದಾಲೆ ಯಾನ್ ಪಂಡೊಂತಿಜಿ ಅಂಚೆ ಪಂಡತ್ ಇತ್ತೇನೆ ಪೂರ ಪನ್ಯರ ಆಪುಜಿ ಬುಕ್ ಆನಿ ಮಸ್ತ್ ಜನ ಪಂಡ ಇಂಚಾರು ಈರು ದಾಲ ವಿಷಯ ಪನ್ಪುಣ್ಯ ಇಜ್ಜಾರು ಯಾನ ಅನ್ಸಬ್ಸ್ಕ್ರೈಬ್ ಮಂತೊಂದಿಲ್ಲ ಬಂದು ಅವು ಒಂಜಿ ಪೂರ ಮ್ಯಾಟ್ರ ನಮ್ಮ ಪರ್ಸ್ನಲ್ ವಿಷಯ ಪನ್ಯರ ದಾದಂದು ಅಂಚೆ ಪೂರ ಬಂಡ್ರೆ ಆಪುಜಿ ಆಯ್ತಾ ಕೆಲವದಕ್ಲು ಅರ್ಥ ಮಂತೊಂದಿರು ಪನೋಡ್ಚಿ ಪೂರ ಪನ್ಪೇರು ಕೆಲವದಕ್ಲು ನಿಕ್ಲಿಟನ್ ಇಪ್ಪಡು ಅಂದು
ಕೆಲವದ ಕ್ಲೈನ್ ಮತ್ತೆ ಅರ್ಥನೇ ಮಂತೊಂಜಿರು ಟ್ರಾಸಿ ಅಕ್ಲಾನ್ ಸಬ್ಸ್ಕ್ರೈಬ್ ಮಂತ್ ಗೋತಿರು ಕೊಡು ಆಯ್ತಾನ ಹೋಗ ಕಾರ್ಗೆ ಬಿಡುದು ಇಪ್ಪಲೇನು ಬಂದ್ರೆ ಆಗ್ತದಾ ಇದು ಸಪೋರ್ಟನ್ನು ಎತ್ತು 7590 ಸಮಥಿಂಗ್ ಜನ ಉಳ್ಳೇರು ಐದು ಮೀಟಿಂಗ್ ಆಯ್ತಬೋದು ಅದು ಜಾಸ್ತಿ ಉಳ್ಳೇರು ಕೆಲವತ್ತಕ್ಕೆ ಸಬ್ಸ್ಕ್ರೈಬ್ ಮನ್ಪಂದು ತುಪ್ಪಿರು ಅಂಚ ಒರಿ ಪೂರ ಪನ್ಪೇರು ಒಂಜಿ ಲಾಗರ್ ಪೂರ ಪರ್ಸನಲ್ ಪನ್ಪೇರು ಎಂದು ಬಂಡದು ಮಾತೆಲ್ಲ ಪನ್ನೆರ ಆಪುಜದ ಅಕ್ಲಾಕ್ನ ಸಿಚುವೇಶನ್ ಬೇತಿತ್ತು ದಾದ ಮನ್ಪುನ ಅಂಚೆ ಪೂರ ಕತ್ತೆ ಗೈಸ್ ನಾನು ಚೂರು ಸ್ಪೀಡ್ ದಿತ್ತವ